ಜಂಜಿದ ಕಿನ್ನಿ ಪ್ರಾಪ್ತಿ ಪ್ರಾಪ್ತಿ ದಾಯಕ್ ಪಂಡ ಅಂಚಿ ಮಸ್ತ್ ಕ್ರೌಡ್ ಉಂಟು ನಿಕ್ಲ ಪಿರೌಡ್ ತೋಚಿದಿಪ್ಪು ಚದಂತೆ ಸೈಲೆಂಟ್ ಏರಿಯಾಗ ಎದುರು ಹಾಯ್ ಮತ್ತೆರಿಗ್ಲ ಹಾಯ್ ಪಂದಿನಿತ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಾಡ್ತಂದ್ರೆ ಚೆನ್ನ ಚಾನಲ್ಗಳು ಫಸ್ಟ್ ಟೈಮ್ ತುಪ್ಪಿನಿಂದ ಸಬ್ಸ್ಕ್ರೈಬ್ ಮಲ್ಜಡ್ಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ವಿಡಿಯೋ ಕಂಟಿನ್ಯೂ ಇರ್ತದೆ ಸಪೋರ್ಟ್ಲ ಮಲ್ಪ್ಲೆ ಇನ್ನು ಯಾನ್ ಒಂದು ದಿನ ಪ್ಲೇಸ್ ನನಗೆ ಗೊತ್ತಾದಿಪ್ಪ ಏನೋ ದೂರ ಪೋಂದುರ್ಲೆ ಬಂದು ಅಂಚ ಇಲ್ಲಡೆ ಎಂಕುಲ್ ಪೂರ ರೆಡಿ ಆದ ಪಿದಡಿಯ ಕಾಪು ಬೀಚಿಗೆ ಜೋಕುಲ್ ಪೂರ ಎಂಕುಲ್ ಒಟ್ಟಾದೆ ನಮ್ಮ ಹೆಗ್ಗೆನಕುಲ ಬೈದಿತ್ತೇರು ಅಂಚ ನಿಕುಲೇನು ನೋಡ್ಸಿ ಮೂಲು ಬಕೆಟ್ ಪತ್ತೊಂದು ದೂರ ಪೋಂದುಲ್ಲಲು ಬಿಗ್ ಬಾಸ್ ಪೋಪುಲ ಬಂದು ಅತ್ತು ಮೂಲು ಪೋಪಿನಿ ಕಾಪುಗು ಅಂಡ ಬೀಚಿಗತ್ತು ಕಾಪುಗು ಅನ್ನ ಎಲ್ಲಕ್ಕೆ ಪೋಂದುಲ್ಲಲು ಮೆಗ್ಗೆ ಪಂಡ ಎನ್ನ ಮಾಮನ ಜೋಕುಲ್ ಮಗುಲು ಮೊರಣಿ ದೀಪಾವಳಿದ ಬ್ಲಾಗ್ಲ ತೂದಿಪ್ಪಾರ್ ನಿಕುಲು ಬೊಕ್ಕ ಎಂಕುಲ್ಲ ಪಿದಡಿ ಆಗಲ್ನ ಗಾಡಿ ಟಗುಲು ಎಂಕಲೆ ಕಾಪು ಬೀಚ್ ಬುಡ್ಪ ಪಂಡರು ಅಂಚ ಒರಿ ಮಿಸ್ಸಿಂಗ್ ಉಲ್ಲೆ ಮರಣಿ ಪಟಾಕಿ ಉಡೊಂದಿತ್ತಿನಾಯೆ ಅಂಚ ಮಗುಲು ಇರುವೆರು ಎದುರುಡುಲ್ಲೇರು ಎಂಕಲ್ಲ ಡ್ರೈವರ್ ಉಲ್ಲೇರು ತೋಜಾವರುಲೆ ಅಂಚ ಮಗುಲು ಪಾತೆರೊಂದಿತ್ತರು ಅವ್ಲು ಸಾಂಗ್ ಇತ್ತಿನ ಇಂಕ ನೆನಪಿತ್ತುಚಿ ಅಂಚ ಅದು ಪೋಪಿನ ಜೋಶುಡು ಬೊಕ್ಕ ನನ್ನ ಕಾಪಿರೈಟ್ ಬೂರಣ ಅಂದೆ ಯಾನಿತ್ತ ವಾಯ್ಸ್ ದೆತ್ತೀನಿ ಅಗುಲು ಮಸ್ತ್ ಏಟಿಡು ಪಾತೆರೊಂದಿತ್ತರು ಕತ್ತುಲೆ ಎನ್ನ ಪ್ರಿಯಾಂಶಲ ಉಲ್ಲೆ ಆಯ್ಗ ಕಾಪು ಬೀಚ್ ಪೋಪಿನ ಪಂಡ ಭಾರಿ ಖುಷಿ ಅಂಚ ಎಂಕುಲ್ ಪಿದಡಿಯ ಕಾಪು ಬೀಚಿಗೆ ಆಯ್ ಮಸ್ತ್ ಎಕ್ಸೈಟ್ಮೆಂಟ್ ಉಲ್ಲೆ ಪೋಪಿನಿ ಪೊಯ್ಯೋಡೆದ ಗೊಬ್ಬುನು ಬಂದ ಆಯ್ಗ ಮಸ್ತ್ ಖುಷಿ ಆವೊಂದುಂಡು ಬೀಚ್ ಪೋಪಿನಿಂದ ಏನು ಸುರುಟು ಪನೊಂದಿತ್ತೆ ನಿನ್ನನ್ನು ಬುಡ್ದು ಪೋಪ ಎಂಕುಲ್ ನಿನ್ನನ್ನು ಬುಡ್ದು ಪೋಪ ಅಂದು ಯಾಕಂಡ ಒಂತ ಸಮಯ ದುಂಬ ಆಯವರ ಪೋದಿತ್ತೆ ಐಕ ಐಕ ಪೊಕ್ಕಡೆ ಎಂಕುಲ್ ಪನೊಂದಿತ್ತೆ ನಿನ್ನನ್ನು ಬುಡ್ದು ಪೋಪ ಅಂದು ಅದಾಗ ಪನ್ಪಿನಿ ಚಿ ಅನ್ಮೊರಣಿ ಪೋತುಜಿ ಪೋತುಜಿ ಅಂದ್ ಪಿರೌಡ್ ರಡ್ಡು ಚೆನ್ನ ತುಲ್ಲೆ ಅಣ್ಣೆಲ ಮೆಗ್ದಿಲಕ್ಕುದು ಒಂದು ಅಗಲನೇ ಲೋಕೊಡುಲ್ಲೆ ರಕ್ಕುಲು ಅಂಚ ಎಂಕುಲು ಕಾಪುಗು ರೀಚ್ ಆಯ ರೀಚ್ ಹಾಕಿನ ಅಗುಲು ಇರುವೆರು ಎನ್ನ ಮೆಗ್ಗೆನ ಬುಡೇದಿನಕುಲತ್ತೆ ಅಕ್ಕುಲು ಕಾಪುಗುಡ್ಡು ಜಪ್ಪುನಗುಲು ಇತ್ತರು ಪಣಗುಲು ಇಲ್ಲ ಪೋಪಿನಗುಲು ಅಕ್ಲೆಗ್ ಬೇತೆ ಏನನ ಪ್ರೋಗ್ರಾಮ್ ಇತ್ತನಿಗೆ ಅಂಚದ ಅಕ್ಕುಲು ಎಂಕಲೆ ನೊಟ್ಟುಗು ಬೀಚಿಗೆ ಬತ್ತಿಚಾರೆ ಎಂಕುಲು ಎನ್ನ ಮೆಗ್ಗೆ ಅಡೆಮುಟ್ಟ ಬುಡಿಯೆ ಐಟಿಡ್ದು ಬೊಕ್ಕ ಎಂಕುಲು ಬೀಚಿಗೆ ರೀಚ್ ಆಯ್ನೆಡ್ ಬೊಕ್ಕದ ವ್ಯೂ ತೂಲೆ ಎಂಚ ಉಂಡು ಬಂದು ಕಾಪು ಬೀಚ್ ಮಸ್ತ್ ಜನ ಈ ಸೈಡ್ ತಕ್ಕಲು ಬೈದಿಪ್ಪರ ಅಂಚ ಬೇತೆ ಊರು ತಕ್ಕುಲ್ಲ ಬರುವರೆ ಯಾನ್ ಇಜ್ಜಿಂದ್ ಪನ್ಪುಜಿ ಯಾನ್ ವಿಡಿಯೋ ಮಲ್ಪರೆ ಪ್ರಾಪ್ತಿ ಕೊರಿಯ ಅಲ್ಲಿ ವಿಡಿಯೋ ಮಲ್ತೊಂದು ಎಂಕಲ್ನ ಪಿರಾಡು ಬರೊಂದಿತ್ತರು ಎಂಕುಲು ಎದುರುಡು ಪೋಂದುಲ್ಲ ಕಾಪು ಬೀಚ್ ಎಂಕಲೆಗ್ ಮುಟ್ಟ ಆಪುಂಡು ಅಂಚ ಎಂಕುಲು ಕಾಪು ಬೀಚಿಗೆ ಪಿದಡ್ನೆ ಪ್ರಾಪ್ತಿಗೆ ಮಸ್ತ್ ಸಮಯ ದಿಂಚ ಪನೊಂದಿತ್ತರು ಒಡೆಯಿಲ್ಲ ನಮ್ಮ ಪಿದೆ ಪೋಂದಿಚ್ಚ ಪಿದೆ ಪೋ ಆ್ಯಕ್ಚುಲಿ ಎಂಕುಲು ಜಾಸ್ತಿ ಪಿದೆ ಇದೆಲ್ಲ ಪೋಪುಜ ತಿರುಗಾರಿಕೆ ಅಂದು ಬತ್ತಿಂಡ ಹೆಚ್ಚದು ಬೀಚಿಗೆ ಬೀಚಣ್ಣ ದೇವಸ್ಥಾನಕ್ಕೆ ಪೂರ ಆತೆ ಬೊಕ್ಕ ಒಡೆಕ್ಲ ಜಾಸ್ತಿ ಪೋಪಿನ ಕಮ್ಮಿ ಎಂಕುಲು ದೊಡ್ಡಮ್ಮನ ಮಸ್ತ್ ಸಮಯ ಒಡೇಕ್ಲ ಪೋತುಜ ಅಂದ್ ಎಂಕುಲು ದೀಪಾವಳಿ ಟೈಮ್ ಪೋಡು ಪಂದಿನೊಂದಿತ್ತೆ ಬೊಕ್ಕ ಬರ್ಸ ಪೂರ ಬತ್ತದೆ ಎಂಕಲ್ನ ಕ್ಯಾನ್ಸಲ್ ಆಂಡ್ ದೀನಿ ಎಂಕುಲು ಯಾನ್ ಪೋತಿನ ಅಮ್ಮನಿಲ್ಲ ಪೋದಿತ್ತೆ ಎಂಕಲ ಕೇಕ್ ಕೊಯ್ಯರ್ ಇತ್ತು ಅಂಚ ರಡ್ಡು ದಿನ ನಡೆ ಪೋತೆ ಬೊಕ್ಕ ಜೋಕುಲು ಚೂರಾಂಡಲ ಜೋಕ್ಲೆಕ್ಲ ಫ್ರೀ ಪೋಡತ್ತೆ ಇದಾಗಲ ಓದುನ ಓದುನ ಅಂದೆ ಅಪ್ಪ ಅಂಚ ಅಕಲ್ನೊಟ್ಟುಗು ಯಾನ್ಲ ಒಟ್ಟು ಸೇರಿದೆ ಎಂಕುಲು ಕಾಪು ಬೀಚಿಗೆ ಬತ್ತ ಬೊಕ್ಕ ಎನ್ನ ಮಗೆ ಉಲ್ಲೆತೆ ಆಯ್ ವಿಡಿಯೋ ಯಾನ್ ಮಲ್ಪುನದಲ್ಲ ಪ್ರಾಬ್ಲಮ್ ಅತ್ತು ಆಯ್ ವಿಡಿಯೋಡ್ ಬರ್ಪಿನ ಮಸ್ತ್ ಕಮ್ಮಿ ಆಯ್ ಅಂತೆ ದೂರ ದೂರನೇ ಇಪ್ಪುನು ಚೈನಿ ಅನ್ ವಿಡಿಯೋ ಮಲ್ಪನಾಗಲ್ಲ ಎನ್ನದಾಯ ಕಲಿಪರು ಎನ್ನದಾಯ ಕಲಿಪರಂದು ಎಪ್ಪನಗೊಂಡದ ಅಂಚು ಮೊನೆ ಹೇಳ್ತೀನಿ ಐಕೆ ಯಾನ್ ಗೆತ್ತೀನಿ ಈ ಜನ ಅಂದ ಅಂಚು ಮೊನೆ ಮಲ್ತೀನಿ ಐಕೆ ಯಾನ್ ಎದ್ದುರು ಎದ್ದುರು ಇಪ್ಪುನು ವಿಡಿಯೋ ಈ ಜನ ಬೀಚ್ ಕಾರ್ ದೀತಿನೇ ಸಹಿ ಪೊಯ್ಯೋಡ್ ಗೊಬ್ಬರ ರೆಡಿಯೇ ಇಲ್ಲಡ್ದು ಬನ್ನಾನೆ ಒಂಜಿ ಮಲ್ಲ ಟ್ರಕ್ ಪಿನಿ ಪಸೊಂದೆ ಪೊಯ್ದೆ ದಲ ಐಕ್ ಮೂಲು ಗೆತ್ತು ಕೊರೋಡು ಐಕ್ ದಲ ಅರೇಂಜ್ಮೆಂಟ್ ಇಜ್ಜಿ ಬಂದತ್ತು ಅವು ಪೂರ ರೆಡಿ ಮಲ್ತೊಂದೆ ಬರ್ಪೆ ಬೀಚಿಗೆ ಬನ್ನಾಗ ನೀರುಡು ಗೊಬ್ಬುನ ಆತ ಇಂಟ್ರೆಸ್ಟ್ ಅತ್ತಾಗಿ ಈ ಪೊಯ್ಯೋಡು ಗೊಬ್ಬರ ಮಸ್ತ್ ಇಂಟ್ರೆಸ್ಟ್ ಆಯ್ತು ಬೊಕ್ಕ ಎಂಕುಲು ಬನ್ನಾಗ ಒಂಜಿ 4 5 ಗಂಟೆ ಒಂದು ಬೈದು 5 ಗಂಟೆನೇ ಆತು ನಂದು ಎನ್ನ ಲೆಕ್ಕನೆ ಎನ್ನ ಜೋಕುಲ್ಲ ಫೋಟೋ ತೆಪ್ಪರೆ ಸ್ಟಾರ್ಟ್ ಮಲ್ತೀರು ಅಕ್ಲೆ ಯಾನ್ ವೀಡಿಯೋಗೋಸ್ಕರ ಗಿಪ್ಪುನು ಅಕ್ಕಲೆ ಅಗಲ್ನ ಗೊತ್ತು ಚೆಂಕಿ ಏನಕ್ಕೋಸ್ಕರ ದಿಪ್ಪುವೆರು ಬಂದು ಚಾಕುಲ್ಲ ವಿಡಿಯೋ ವಿಡಿಯೋ ಮಲ್ಪನತ್ತು ಫೋಟೋ ದೆತ್ತು ಒಂದಿತ್ತೆರು ಪ್ರಾಪ್ತಿಗಂತೂ ಭಾರಿ ಇಂಟ್ರೆಸ್ಟ್ ಉಂಡು ಯಾನ್ಲ ಪ್ರಾಪ್ತಿಲ ಒಂಜಿ ರಡ್ಡು ಮೂಜಿ ಫೋಟೋ ಗೆತ್ತ ಬೊಕ್ಕ ಪ್ರಾಪ್ತಿ ಪಾತೆರಿಯಲ್ಲ ಇಟ್ಟು ವಿಷಯ ಅವಂಚೂರು ಬೊಡ್ಚಿತ್ತಂಡ ಅಂದೆ ಎನ್ಕುಲು ಏನಾಯ್ತ ವಾಯ್ಸ್ ಇತ್ತೆ ಪಂಡ ಎಂಕುಲು ಪಾತಿರ್ನತ್ತೆ ಎಂಕಲ ಪಿರಾಡ್ ಪಾತಿರ್ನಾಕ ಏನೊಂದು ಇತ್ತು ಒಂಜಿ ಐಕೋಸ್ಕರ ಓ ಎನ್ನ ಪ್ಯಾಂಟ್ ಚಂಡಿ ಒಂಜಿ ಎಂಚಿದ ಕಿನ್ನಿ ಪ್ರಾಪ್ತಿ ಪ್ರಾಪ್ತಿ ಇತ್ತೆ ಯಾನ್ಲ ಪ್ರಾಪ್ತಿ ಬೊಕ ಎನ್ನ ಮಗೆಲುಲ್ಲೆ ಆ ಎದುರು ಪೋಂದುಲ್ಲೆ ಎಂಕುಲು ಒಂಚೂರು ಈ ಸೈಡ್ ಬಂತ ದಾಯಕ್ ಪಂಡ ಅಂಚಿ ಮಸ್ತ್ ಕ್ರೌಡ್ ಉಂಟು ನಿಕ್ಲ ಪಿರೌಡ್ ತೋಚಿದಿಪ್ಪು ಚದ ಒಂತೆ ಸೈಲೆಂಟ್ ಏರಿಯಾಗ ಎದುರು ಅಂಚ ಚೂರು ಇಂಚಿಡೆ ವಾಕ್ ಮಲ್ಪುಗ ಬಂದು ಬರ್ತೀನಿ ಬಣ್ಣ ನೀರಿಗೆ ಎಂಕುಲು ಒಂಚೂರು ಗೊಪ್ಪಿಯ ನೀರುಡು ಜಾಸ್ತಿ ಎಂಕುಲು ಡ್ರೆಸ್ ಪೂರ ಕಂದುಜ ಇಂಚೆನೆ ಎಂಕುಲು ಒಂಚಿ ಚೊಕ್ಲಗಿನ್ನಿ ರಜೆ ಇತ್ತೆ ಸಂಡೆ ಅಂಚ ಮಸ್ತ್ ಸಮಯ ಬೀಚಿಗೆ ಬತ್ತು ಬೀಚ್ ಪೋಯಿ ಬಂದು ಪಂಡಿರಂದು ಚ ಯಾನ್ಲ ಜೋಕುಲು ಬತ್ತ ಎಂಕುಲು ಬೊಕ ಸುರುಟ್ಟು ಇರತ್ತೆ ಎಂಕುಲು ವೀಡಿಯೋಡು ಏರ್ಪುರ ಇತ್ತಿರಂದು ಎಂಕುಲು ಕಾಪುಡೆ ಎನ್ನ ಮೆಕ್ಯಾನಿಕಲ್ ಚಕ್ಕುಲು ಅಲ್ಪ ಪೋಯಿರು ಬೊಕ ಎಂಕುಲು ಮಾತ್ರ ಬೀಚಿಗೆ ಬರ್ತೀನಿ. ನಾವು ಫ್ಯಾಮಿಲಿ ಫುಲ್ ಒಟ್ಟು ಬತ್ತನ ಪೋಡತಿ ದೊಡಮ್ಮ ಎನ್ನ ಮಗೆತುಲೆ ಎದುರುಡು ಪೋಂದುಲ್ಲೆ ಆಯನ ತೆವರಿಯೇ ಕೊಕ್ಕೆ ಹೆಚ್ಚಿಂಡ ಮಿಸ್ಟರ್ ಲೋನ್ಲಿ ಮಿಸ್ಟರ್ ಲೋನ್ಲಿ ಇಶಾನ್ ಪ್ರಾಪ್ತಿ ಪನ್ಪಿನಿ ಈದಾನಿ ಒರಿಯೇ ಪೋಪಿನಿಗೆ ಈದಾನಿ ಒರಿಯೇ ಪೋಪಿನಿಗೆ ಈದಾನಿ ಒರಿ ಪೋಪಿನಿಂದ ಎಂಕಲೆ ಬೇರೆ ತೋಜ ಒಂದುಲ್ಲೆ ಆನ್ಸರ್ ದಾಲ ಪಂತಿಜೆ ಉಂಬೆ ವಾ ಪೊಸಿಷನ್ ಕುಲ್ದೆ ತುಲೆ ಎಂಚ ತೋಜುಂಬೆ ಎಂಚ ಕುಲ್ದೆ ಪತ್ತು ಇಂಚು ಪತ್ತು ಪ್ರಾಪ್ತಿ ಪ್ರಾಪ್ತಿನ ಕೈಟಲ್ಲಿ ಶಂಖ ಉಂಟು ಶಂಖ ಶಂಖವು ಈ ಕೈ ಪಂದ ಉಡ್ಚಿ ಶಂಖ ಉಂಟು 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 ನಿನ್ನ ಕೈ ಹೋಲುಂಡು ಏನು ಪತ್ತದಿನ ಹೋಲು ಝೂಮ್ ಇಡುತ್ತೆ ಮಲ್ದೈತಾ ಬಿಡಾ ಆ ಬುಡು ಬುಡು ನೀರಿಗೆ ಬಿಡು ನೀರಿಗೆ ಬಿಡು ಮೂಲ ಮೂಲ ಬಿಡು ಬಿಡು ಇಡತಿತ್ತು ಬಿಡು ಬರಡ ಬರಡ ಒಂಚೂರು ಒಂಚೂರು ಸೆರೆ ಬರಡ ಬಲೆ ಆವೆ ನೀರಿಗೆ ಬಿಡು ನೀರಿಗೆ ಬಿಡು ನೀರಿಗೆ ಬಿಡು ಬಯ್ಯ ಬಯ್ಯ ಒಂದು ಬನ್ನಗ ಬೋಟ್ ರೈಡಿಂಗ್ ಬೊಕೊಂಜಿ ಬೈಕ್ ದಕ ಪೋಪೆರ್ತೇವೆ ಏನ ಪನ್ಪಿನ ಹಿಂಗೆ ಗೊತ್ತು ಜೈಕ್ ಅವು ಪೂರ ಮಸ್ತ್ ಇತ್ತು ಬೊಕ್ಕ ಸನ್ಸೆಟ್ ಆಪಿನ ಟೈಮ್ ಇತ್ತು ಅದಾಗ ಒಂತೆ ಸೆರೆಲ್ಲ ಮಸ್ತ್ ಬರೋಂದಿತ್ತುಂಡು ಜಾಸ್ತಿ ಜಾಸ್ತಿ ಸೆರೆ ಬರೋಂದಿತ್ತುಂಡು ಬೊಕ್ಕ ಒಂದು ವ್ಯೂ ತೂವರೆ ಮಸ್ತ್ ಪೊರ್ಲಾಪುಂಡು ಸನ್ಸೆಟ್ ದ ಟೈಮ್ಡು ಚದು ನಮ್ಮ ಆ ಟೈಮ್ ಮುಟ್ಟ ಉಂತೋಡು ಆಪುಂಡು ಅದಕ್ಕನೇ ಶೋಕ್ ಆಪಿನಿ ಬೀಚ್ ಪೋಯಿನ ಅದಗ ತೂವರೆಗ ಸನಿಕಲ್ ಒಟ್ಟು ಏನೊಂದು ವಿಡಿಯೋಟು ಸನ್ಸೆಟ್ ಆಪಿನಲ್ಲ ಒಂತೆ ಶೇರ್ ಮಲ್ಪೆ. ಆ್ಯಕ್ಚುಲಿ ಫುಲ್ ಸನ್ಸೆಟ್ ಆವನ ಅವನಾಗ ನೆಂಚಿ ತಿರುಗುದಿತ್ತು ತೂವನಾಗ ಸನ್ಸೆಟ್ ಆದಿತ್ತುಂಡು. ಚ ಎಂಕು ಲೈಟ್ ಹೌಸ್ಗೆ ಅಂಚಿ ಆ ಸೈಡ್ ಪೋತಿನ್ಲ ಇಜ್ಜಿ ನೆಡ್ ದುಮ್ಮೊಂಜಿ ವಿಡಿಯೋ ನೆಪನ ಪಾಡ್ದಿತ್ತೆ ಆ ಸೈಡ್ದ ವ್ಯೂ ಪೂರ. ಚ ಈ ಸರ್ತಿ ಇಂಚಿ ಸನ್ಸೆಟ್ ಆಪಿನಾನೆ ಈ ಶೋಕ್ ತೋಜುಂಟುಲೆ. ಆ್ಯಕ್ಚುಲಿ ಎಂಕುಲು ಅಂಗಿ ಪೂರ ಕೊನೊತ್ತು ಚ ಪಂಡ ಅವು ಚಂಡಿ ಅಂಡ ಮಸ್ತ್ ಪೊಯ್ಯ ಜಿಂಜುಂಡು ಎಂಕಲ್ಲಿ ರಿಟರ್ನ್ ಗಾಡಿ ಬನಬೇಕು ಪೊಯ್ಯ ಆಪುಂಡು ನೆರ್ಪೆರಂದು ಎಂಕುಲು ಒಂದು ಡ್ರೆಸ್ ಪೂರ ಕೊಂತು ಇಂಚನ ಒಂತೆ ನೀರು ಗೊಪ್ಪಿ ಬೊಕ್ಕ ಒಂಚೂರು ಒಂಜಿ 2 ಗಂಟೆ ಉಂತುದಾತೆ ಜಾಸ್ತಿ ಪೊರ್ತು ಉಂತುದಿತ್ತು ಚ ಜನ ಎಲ್ಲ ಪೂರ ಒಂತೆ ಕಮ್ಮಿ ಒಂದು ಬತ್ತಿರ್ಬೊಕ್ಕ. ಚ ತುಲೆ ಎಂಕುಲು ರಿಟರ್ನ್ ಅಂಚಿ ಪೂರ ತಿರುಗುದು ಬನ್ನ ಮುಟ್ಟಲ್ಲ ಒಂಬೆಲ್ಲ ಒಮ್ಮೆ ನಪ್ಪೆಲ್ಲ ನೆಟ್ಟೆನೆ ಕುದುಂದಿನಿ ಅಲ್ಲಿ ಬಾಲೆನ್ ಕತ್ತದು ಪಯ್ಯ the ರಾಶಿಡೇ ಕುಲ್ಲೋಡಾಂಡು ಪ್ರಾಪ್ತಿ ಆಯ್ನಕ್ಕೆಲ್ಲ ಫೋಟೋಸ್ ದೆತ್ತಲು ಅಂಚ ಒಂದು ವ್ಯೂ ತುಲೆ ತುವರೆಗೆ ಮಸ್ತ್ ಶೋಕ್ ಆಪುಂಡು ತುಲೆ ಶೋಕ್ ಇತ್ತು ನೊಂದು ಒಂದು ಸನ್ಸೆಟ್ ಆಯ್ನ ಹಿಡ್ದು ಬೊಕ್ಕದ ಬೊಕ್ಕ ಎಂಕುಲು ಐಸ್ ಕ್ರೀಮ್ ಬೊಕ್ಕ ಪೊಟೆಟೊ ಟ್ವಿಸ್ಟರ್ ತಿಂದು ಇಲ್ಲದಂಚಿ ಪಿದಡಿಯ. ಏನಿದೆ ವಿಡಿಯೋ ಈತೆ ಇಷ್ಟ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪಂದಿಟ್ಟು ಒಂದಿಲ್ಲ ಸಬ್ಸ್ಕ್ರೈಬ್ ಸಪೋರ್ಟ್ ಮಲ್ಪ್ಲೆ ಆಯ್ನ ವಿಡಿಯೋ ಶೇರ್ ಮಲ್ಪ್ಲೆ ಬಂದಿಂತೆ ವಿಡಿಯೋ ನಿಮಗೆ ಎಂಡ್ ಮಾಡ್ತೀನಿ. ಬಾಯ್.